ಎನ್ನ ಮೋಕೆದ ಮಾಂತ ಯೂಟ್ಯೂಬ್ ಬಾಂಧವರಿಗಳ ಹಾಯ್ ಇನ್ನಿತ ವಿಡಿಯೋ ಶುರು ಮಲ್ಪುಕನಮ್ಮ ವಿಡಿಯೋ ತಿಯರ್ದುಂಬು ದಯದಿತ್ತು ಸಬ್ಸ್ಕ್ರೈಬ್ ಮಲ್ಪಲೆ ಅಂಚನೆ ಸಪೋರ್ಟ್ ಮಲ್ಪಲೆ ಇನ್ನಿತ ವಿಡಿಯೋ ಟು 40 ವರ್ಷ ನಕ್ಲೆಗ್ 40 ವರ್ಷ ಕೈತಲ್ದಕ್ಲೆಗ್ ಮಂತ ಒಂಜಿ ಸ್ಕಿನ್ ಕೇರ್ ಟಿಪ್ಸ್ ಪನ್ಪೆ 40 ವರ್ಷ ಕರಿಯೊಂದು ಬಂದಾಗ ಕಣ್ಣದ ಬರಿಟ್ ಮುಂಡಡು ಪುರ ಎಲ್ಲಿಲ್ಲೇ ಗೆರೆ ತೋಜೊಂದು ಬರ್ಪುಂಡು ಅಂಚನೆ ನಮ್ಮ ಕೂಜೆಲ್ಲ ವೈಟ್ ಆಪುಂಡು ನಮ್ಮ ಕನ್ನಡ ಇಟ್ಟು ತೂನಗ ನಂಗೆ ಪ್ರಾಯಾಂಡ ತಾಪಂಪನ ಟೆನ್ಷನ್ ಶುರು ಆಪುಂಡು ಐಕ್ ಟೆನ್ಷನ್ ಮನ್ಪೊಡುಂದಿಜ್ಜಿ ಕೆಲವು ಟಿಪ್ಸ್ಲೇನು ನಮ್ಮ ಲೈಫ್ಡು ಜೀವನ ಶೈಲಿಟ ಅನುಕರಿಸಂಡ ಈ ಪ್ರಾಬ್ಲಮ್ಸ್ನು ಒಂತೆ ಅವಾಯ್ಡ್ ಮಲ್ಪೊಲಿ 40 ವರ್ಷ ಕರಿಪುಂಡು ಪನ್ನಗ ಆ ಟೈಮ್ಡು ನಮ್ಮ ಮೇಯ್ನ್ ಪೋಷಕರಾದಿಪ್ಪ ನಂಗೆ ನಮ್ಮ ಬಗ್ಗೆ ಒಂತೆ ಕೇರ್ ದೆತ್ತೊಂದರ ಟೈಮ್ ಇಪ್ಪುಜಿ ಜೋಕುಲು ಕಂಡನಿ ಜಾಬ್ಗೆ ಪೋಪುನ ಪೊಂಜನಕ್ಲಾಂಡ ಅಕ್ಲನ ಬೇಲೆ ದಲ್ಪದ ಉದ್ಯೋಗ ದಲ್ಪದ ಕೆಲಸ ಕಾಂಡೆ ಬೈಯಗ್ ಇಲ್ಲದ ಕೆಲಸ ಒಂದು ಪುರಾನಗ ನಮಕ್ ನಮ್ಮ ಬಗ್ಗೆ ಕೇರ್ ದೆತ್ತೊಂದರ ಒಂಚೂರ್ಲ ಟೈಮ್ ತಿಕ್ಕುಜಿ ಅಂಡ್ಲ ಒಂಜಿ ಅರ್ಧ ಗಂಟೆಲ್ನ ನಮಕ್ ನಮ್ಮ ಟೈಮ್ ದೆತ್ತೊಂದು ನಮ್ಮ ಫುಡ್ ನಮ್ಮ ಕರೆಕ್ಟ್ ಆಯ್ನ ಫುಡ್ ದೆತ್ತೊನೊಡು ಅಂಚನೆ ಚೂರು ಸ್ಕಿನ್ ಕೇರ್ ಮನ್ಪೊಡು ಬೊಕ್ಕ ಫ್ಯಾಷನ್ ಸೆನ್ಸ್ ಒಂಚೂರು ಬೋಡು ಒಂಚೂರು ಮೇಕಪ್ದ ಬಗ್ಗೆ ಪೂರ ತಿರಿಯೊಂಡ ನಮ್ಮಲ ಯಂಗಾತ್ ತೋಜೊಲಿ ಯಾನು ಕೆಲವು ಸ್ಕಿನ್ ಕೇರ್ ಟಿಪ್ಸ್ಲೇನು ಪನ್ಪೆ ನ್ಯಾಚುರಲ್ ಆತ್ ಪ್ರಾಯ ಒಂದು ಬನ್ನಗ ಸ್ಕಿನ್ ಒಂತೆ ಡ್ರೈ ಆವೊಂದು ಬರ್ಪುಂಡು ಇದಕ್ಕೆ ಕೊಕೊನಟ್ ಆಯಿಲ್ ಆಪುಂಡು ಇಜಿನ ಮಾಯ್ಚರೈಸರ್ ಕ್ರೀಮ್ ತಿಕ್ಕೊಂಡು ಅವೇನು ಮಿನಿ ಯೂಸ್ ಮಂತೊಂದು ಇಪ್ಪುಡು ಅಂಚನೆ ರಡ್ನೆ ಟಿಪ್ಸ್ ನಮ್ಮ ಉಪ್ಪು ಸೇವನೆ ಮನ್ಪುಣೇನು ಅಂತೆ ಕಮ್ಮಿ ಮನ್ಪೊಡು ಉಪ್ಪು ಜಾಸ್ತಿ ತೊಂಡ ನಮ್ಮ ಚರ್ಮದ ಮಿತ್ತು ಪ್ರಾಯದ ಚಿಹ್ನೆಲು ಬೇಗ ಬರ್ಪುಡು ಅಂಚ ಉಪ್ಪುನು ಅಂತೆ ಕಡಿಮೆ ಸೇವನೆ ಮನ್ಪುಣೇನು ಅಭ್ಯಾಸ ಮಂತೊನೋಡು ಟಿಪ್ಸ್ ನಂಬರ್ 3 ಒತ್ತಡನಂತೆ ಕಮ್ಮಿ ಮಂತನೋಡು ಟೆನ್ಷನ್ ಮನ್ಪುಣೇನಂತೆ ಕಮ್ಮಿ ಮಂತದ್ದು ಹ್ಯಾಪಿ ಆತಿಪ್ಪೋಡು ಖುಷಿ ಖುಷಿ ಆತಿಪ್ಪೋಡು ಏತ್ ಮಲ್ಲ ಸಮಸ್ಯೆ ಏತಂದಲ್ಲ ಐಕೊಂದೆ ಟೈಮ್ ಕೊರ್ನಾಗ ಅವು ತನ್ನಾತೆಗೆ ಪರಿಹಾರ ಆವೊಂದು ಬರ್ಪುಂಡು ಐಕ್ ಬೋಡತ್ತ ನಮ್ಮ ಟೆನ್ಷನ್ ದೆತ್ತೊಂಡ ನಮ್ಮ ಆರೋಗ್ಯದ ಮಿತ್ತು ಪರಿಣಾಮ ಬೂರುಂಡು ಜಾಸ್ತಿ ಯೋಚನೆ ಮನ್ಪಂದೆ ಆಯ್ಲೆ ಕಾಪುಡು ಬಣ್ಣದ ಹ್ಯಾಪಿ ಆತಿಪ್ಪರ ಟ್ರೈ ಮನ್ಪೊಡು 40 ವರ್ಷ ಒಂದು ಬಂದಾಗ ಹೇರ್ ಆಯ್ಲಲ್ಲಿ ವೈಟ್ ಆಪುಂಡು ಇತ್ತೆ ಎಲ್ಲಿ ಜೋಕ್ಲೆಗ್ನಲ್ಲ ಕೂಜಲು ವೈಟ್ ಆಪುಂಡು ಅಂಡ 40 ವರ್ಷ ಅನ್ನಾಗ ನ್ಯಾಚುರಲ್ ಆತು ಏಜ ಒಂದು ಬಂದಾಗ ಕೂಜಲು ವೈಟ್ ಆಪುಂಡು ಐನ್ ಅಂಚನೆ ಬಿಡನೆ ನಾವು ನಮ್ಮ ಹೇರ್ ಕಲರ್ ಯೂಸ್ ಮನ್ಪೊಡೈಕ್ ಅತನಗ ನಮ್ಮ ಫ್ರೆಶ್ ಆದು ತೋಜುಪ ಅಂಚನೆ ಐನ್ಯ ಟಿಪ್ಸ್ ಎಡ್ಡೆ ರೀತಿದ ಫುಡ್ಡನ್ನು ದೆತ್ತನೋಡು ನಮ್ಮ ಆರೋಗ್ಯಕರವಾಯಿನ ಫುಡ್ಡನ್ನು ದೆತ್ತನೋಡು ನೆಡ್ದಾತ ನಮ್ಮ ಸ್ಕಿನ್ನಿಗೆ ಹೇರ್ಗೆ ಪೂರ ಭಾರಿ ಎಡ್ಡೆ ಇತ್ತೆ ಆಜಿನ ಟಿಪ್ಸ್ ತುಕ ನಮ್ಮ ಕರೆಕ್ಟ್ ಆತು ನಿದ್ರೆ ಮಲ್ಪೊಡು 8 ಗಂಟೆ ನಿದ್ರೆ ಮನ್ಪೊಡು ನಿದ್ರೆ ಕರೆಕ್ಟ್ ಆಂಡ ಮೋರೆದ ಮಿತ್ತು ಕಣ್ಣದ ಸುತ್ತ ಪೂರ್ಣ ಗೆರೆಕಲು ಕಮ್ಮಿ ಆಪ ನಿದ್ರೆ ಕರೆಕ್ಟ್ ಮನ್ಪನ್ನಾನಿ ಕನ್ನಡಿಡ್ ನಮ್ಮ ಮೋನೆ ತೂನಗ ನಮ್ಮ ಕಣ್ಣದ ಸುತ್ತ ಕಣ್ಣದ ತೀರ್ಥಪುಡೆಟ್ಟು ಪೂರ ಕಪ್ಪು ಕಲೆ ತೋಜುಂಡು ಐಕ್ ಬಡತ್ ನಿದ್ರೆ ಕರೆಕ್ಟ್ ಆವುಡು 7ನೇ ಟಿಪ್ಸ್ ಸ್ಕಿನ್ನಿಗೆ ಆಯಿಲ್ ಮಸಾಜ್ ಮಂತೊನೊಲಿ ಅತನ ಫೇಶಿಯಲ್ ಮಿನಿ ಇಲ್ಲಡೆ ಮಂತೊನೊಲಿ ಮಲ್ಲಕ್ಲೆಡೆ ಕಾಸಿ ಪುಂಡಕ್ಲು ಪಾರ್ಲರ್ಗೆ ಪೋತು ಫೇಶಿಯಲ್ ಪೂರ ಮಂತೊನ್ವೆರು ನಮ್ಮ ಮಿಡ್ಲ್ ಕ್ಲಾಸ್ದಕ್ಲು ನಮ್ಮ ಪಾರ್ಲರ್ಗೆ ಪೋವಾರ ನಮ್ಮಡ ಕಾಸುಲ ಇಪ್ಪುಜಿ ನಮ್ಮ ಇಲ್ಲಲೇ ತಿಕ್ಕುನ ತರ ವಸ್ತುಲೆಡ್ ನಮ್ಮ ಫೇಶಿಯಲ್ ಮಂತೊನೊಲಿ ಟೊಮೆಟೊಗು ಸಕ್ಕರೆ ಮಿನಿ ಪಾಡ್ದು ಸ್ಕ್ರಬ್ ಮಂತಂಡ ಉನ್ಗು ಲೆಕ್ಕ ಇಪ್ಪುನ ಚರ್ಮ ಪೋದು ಮೋನೆ ಫ್ರೆಶ್ ಆತು ತೋಜುಂಡು ಅಂಚನೆ ಅರಶಿನ ಪುಡಿ ಕಾಪಿ ಪುಡಿ ಮಂತ ಫೇಶಿಯಲ್ ಆದು ನಮ್ಮ ಯೂಸ್ ಮನ್ಪೊಲಿ ಬೊಕ್ಕ ಅಂಚನೆ ನಮ್ಮ ಐಬ್ರೋಸ್ಲ ಪ್ರಾಯ ಒಂದು ಬತ್ತು ಲೆಕ್ಕನೆ ತಾಳುಂಡು ಐಕ್ ಬೋಡತ್ತ ಐಬ್ರೋಸ್ನು ಎಡ್ಡೆ ರೀತಿ ಕೇರ್ ದೆತ್ತೊನೋಡು ಎಣ್ಣೆ ಮಸಾಜ್ ಮನ್ಪೊಡು ಬೊಕ್ಕ ನಮ್ಮ ಐಬ್ರೋಸ್ ತಾಳ್ದಿತ್ತಿನ ಒಂತೆ ಐ ಪೆನ್ಸಿಲ್ ಯೂಸ್ ಮಂತೊನೊಲಿ ಇಂಚಿನ ಪೂರ ಯೂಸ್ ಮಂತದ್ದು ನಮ್ಮ ಯಂಗಾತು ತೋಜೊಲಿ ಒಂತೆ ಎಂಕ ಪ್ರಾಯ ಪಂಡದು ಟೆನ್ಷನ್ ಮನ್ಪು ಬಿಡುದು ಇಂಚಿನ ಕೆಲವು ಟಿಪ್ಸ್ಲೇನು ಅನುಕರಣೆ ಮಂತನ ನಮ್ಮ ಹ್ಯಾಪಿ ಆತಿಪ್ಪೊಲಿ ಖುಷಿ ಖುಷಿ ಆತಿಪ್ಪೊಲಿ ನಿಕ್ಲೆಗ್ ಈ ವಿಡಿಯೋ ಇಷ್ಟ ಅಂಡ ಲೈಕ್ ಮನ್ಪ್ಲೆ ಸಪೋರ್ಟ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಅಂಚನೆ ಎಂಚ ವಿಡಿಯೋ ಬತ್ತದನ್ನು ಪಂಡದು ಕಮೆಂಟ್ ಮಂತು ತೆರ್ಪಲೆ ಥ್ಯಾಂಕ್ ಯು.